ಎಂಕೊಂಜೆ ಒಂಜನ ಕೋಡೆ ಬತ್ತು ಜರ್ದ ಪಣಿ ಅಂಕನ ಐಶು ಎಂಕೇರ್ಲ ಕೊಡು ತುಳು ಇತ್ತ ಪಂಡಿ ಬಕ್ಕ ಎಂಕೊಂಜಿ ಕೋಡೆ ಬತ್ತಂದು One, two, three, start. What is up? ಬಳಿ ಶಿವಾನಿ ಬಂದು ಬಳಿತ ಡ್ಯಾನ್ಸ್ ಮಲ್ಪಾರ ಒಂಜಿ ಈರ ತೆಪ್ಪರೆ ಪೋನ್ ಬಲೆ ಶಿವಾನಿ ಫಸ್ಟ್ ಗೆ ಬಂದಿಲ್ಲ ಚಪ್ಪಲ್ಲಿ ಪಾಡುವೇನಲ್ಲಿ ಇಂಕಲು ಮೂಲ ಬೊಬ್ಬೆ ಪಾಡ್ರೆ ಬೈದಿನಿ ಬೊಕ್ಕ ದಾಲ ಇಕ್ಕಲ ಸೇರುಜ ತಾಪಂಡ ನಮ್ಮ ಸೇರು ನಮ್ಮನೆ ಫಸ್ಟ್ ಅಪ್ಪ ಅಂಚದು ನಮ್ಮ ಸೇರು ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಿಚು ತುಳು ಟಾಕ್ಸ್ ಏನು ಮಾತನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜ ಬೇಗನೆ ಪೋ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಪಂಡ ಇದು ಒಂಜಿ ಒಂಥರ ಫನ್ನಿ ವ್ಲಾಗ್ ಅದಪ್ಪು ದಾದ ಪಂಡ ಇಕ್ಲೆಕ್ ಏನ ತೆಲಿಕೆ ಬರು ಎಂಕೆ ತೆಲಿಕೆ ಬರ್ಪುಂಡು ಸತ್ಯ ಬರೋಣ ಅಂಡ ದಾದ ಪಂಡ ಎಂಕ್ಲು ಎನ್ನ ಡಿಗ್ರಿ ಲೈಫ್ ಮುಗಿದು ಒಂಜಿ ಡಿಸೆಂಬರ್ ಒಂಚಿ 4 ತಿಂಗಳು ದಾನ 3 ತಿಂಗಳು 4 ತಿಂಗಳು ದಾನ ಅಂಡು ಕಾಲೇಜ್ ಮುಗಿದು ಕಾಲೇಜ್ ಬುಡ್ದು ಬತ್ತದು 4 ತಿಂಗಳು ಮುಟ್ಟ ಅಂಡು ಬೊಕ್ಕ ನಮ್ಮ ಕಾಲೇಜಿಡು ಸ್ಪೋರ್ಟ್ಸ್ ಡೇ ಆದು ಒಂಜಿ ಫೆಬ್ರವರಿಡ ಮಾರ್ಚ್ಡ್ ದಾನ ಆಯ್ನವು ಆಂಡು 5-6 ಮಂತ್ ಮುಟ್ಟ ಆಂಡು 7 ಮಂತ್ ಮುಟ್ಟ ಆಂಡ ಅಂತಾನ ಆಯ್ತಾ ವ್ಲಾಗ್ ಮಂತಿತ್ತ ಎಡಿಟ್ ಮಲ್ಪರೆ ನೆನಪಿಜ್ಜಿ ಇಂಕ್ ಸತ್ಯ ಬರೋಣ ಎಡಿಟ್ ಮಲ್ಪರೆ ನನ್ನೆಲ್ಲ ಎಡಿಟ್ ಮಲ್ತಿಜ್ಜಿ ಯಾನು ಸ್ಪೋರ್ಟ್ಸ್ ಡೇಗೆ ವ್ಲಾಗ್ ಮಂತಿನ ಪಂಡ ಬತ್ತದ ಬಚ್ಚಿನ ಇಂಕ್ ಮಣದಾನಿ ಮಲ್ಪುಗ ಪಂಡ ಬೇತೆ ವ್ಲಾಗ್ ಬತ್ತನ ಅದು ಬೊಕ್ಕ ಕಾಲೇಜ್ ಡೇ ಅಂಡತೆ ಟ್ಯಾಲೆಂಟ್ಸ್ ಡೇ ದಪ್ಪಗದೆಲ್ಲ ವ್ಲಾಗ್ ಮಲ್ಪುನಾಗ ಅಂಚದ ಅವು ಪಾಡ್ದಾನೆ ಇಂದು ಮರತು ಪೋಣಿಂಕ್ ಸ್ಪೋರ್ಟ್ಸ್ ಡೇದ ಪಾಡ್ರೆ ಅಂಚ ಅವು ಪೆಂಡಿಂಗ್ ಆ್ಯಂಡ್ ಒಂಚಿ 2-3 ತಿಂಗಳು ಆನಾಗ ಹೆಂಗೆ ನೆನಪು ಅನ್ಕೋತಾನೆ ಕಾಲೇಜ್ ಡುಪ್ಪುನ ಎಂಡ ಫ್ರೆಂಡ್ ಪಂಡೆ ಸ್ಪೋರ್ಟ್ಸ್ ಡೇದ ವ್ಲಾಗ್ ಮನ್ಪೇರು ಉಂಡಿಯಾ ಎಡಿಟ್ ಮಲ್ತಿಚ್ಚಿ ಮಲ್ತು ಪಾಡುವೆ ಬೊಕ್ಕ ಅಕ್ಕಲು ಮತ್ತೆ ಪಂಡಿರು ನನ್ನದ ಅಯ್ಯ ಮುಗಿಯೊಂದು ಬತ್ತುಂಡತ್ತ ಬೊಕ್ಕ ಎಂಕ್ಲಾಂಡ್ ಬೊರ್ಚ ದುಪ್ಪು ಅಂಚೆ ಒಂಜಿ ಶಾರ್ಟ್ ವೀಡಿಯೋ ಮಲ್ತದೀನಿ ಅಂಚ ಕೋಡೆ ಇಂಕ್ ದಾಣ ಎಂಕಲೊಂಜಿ ಗ್ರೂಪ್ ಎಂಕಲು 3 ಜನ ಫ್ರೆಂಡ್ಸ್ ಎನ್ನ ಫ್ರೆಂಡ್ ಸುಷ್ಮಿತಾ ಪಂದ್ ಬೊಕ್ಕ ಶಿವಾನಿ ಪಂದ್ ಎಂಕಲು 3 ಜನ ಅಂಚ ಎಂಕಲ ಮತ್ತೆ 3 ಜನದ ವೀಡಿಯೋಸ್ ಮತ್ತೆ ದುಂಬುದ ವೀಡಿಯೋಸ್ ಮತ್ತೆ ಅಂತ ತೂಂದಿತ್ತೆ ಆ ವೀಡಿಯೋಸ್ ಮಸ್ತ್ ಮೆಮೊರೀಸ್ ಮತ್ತೆ ನೆನಪಾಂಡು ಮಸ್ತ್ ಎಮೋಷ್ನಲ್ ಆಯೆ ಆ ವೀಡಿಯೋ ಮತ್ತು ನಾವು ಪದ್ಯ ಪನೊಂದಿತ್ತೀನಿ ಎಂಚ ಮತ್ತೆ ಇತ್ತ ಕ್ಲಾಸ್ದುಲೈ ತಿನ್ಪು ನಾವಡು ಪಾತೆರು ನಾ ಪೆಟ್ಟು ಅವು ಮಾತ ರೆಕಾರ್ಡಿಂಗ್ ಇತ್ತು ಎಂಕಲ್ಡ ಇತ್ತೆಲ್ಲ ಉಂಡ ಇನ್ನೇನು ಸೇಫ್ ಅದು ಯೋಡ್ ಪಂದುಲ್ಲೆ ಲ್ಯಾಪ್ಟಾಪ್ ಪಡಗಿನ ಮೆಮೊರಿ ಕಾರ್ಡ್ ಪಾಡೋಡು ಪಂದುಲ್ಲೆ ತೂಕ ಅಂಚ ಇಂಥೊಂಚಿ ವ್ಲಾಗ್ ಮಲ್ಪುಗನ ಅಂಡ್ ಇಂಕ್ ಅಂಚ ಅದು ನೇತ ಸ್ಪೋರ್ಟ್ಸ್ ಡೇದ ವ್ಲಾಗ್ ಒಂಚೂರು ಉಂಡು ಐನೊಂಚಿ ಪಾಡುವೆ ಮಾತಕಲ ತೂದು ಎಂಜಾಯ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏರ್ಲ ನೆರೋಡ್ಚಿ ಎಂಕ್ ನನ್ನ ಕಮೆಂಟ್ ಬಾಕ್ಸ್ಡು ಬಲಿ ಇಂಚಿನ ಸ್ಪೋರ್ಟ್ಸ್ ಡೇ ಮುಗಿದು ಏಪನ ಏತೋ ಕಾಲ ಅಂಡು ಬಲಿ ಇತ್ತೆ ಪಾಡು ನೋಡಲ್ಲ ಎಂಗೆಲ್ಲ ಕಾಲೇಜ್ ದಾಖಲು ತೋನ ಗ್ಯಾರಂಟಿ ತಿಳಿಪೇರು ಸ್ಪೋರ್ಟ್ಸ್ ಡೇ ಮುಗಿದು ವರ್ಷ ಏತಾಂಡು ತಿಂಗಳು ಏತಾಂಡು ಇತ್ತೆ ಪಾಡೊಂದುಲ್ಲ ಬಂದು ಏರ್ಲ ನೆರೋಡ್ಚಿ ಅವು ಅಂತ ಲೇಟ್ ಅಂಡು ಪಾಡ್ನಾಗ ಎಡಿಟ್ ಮಲ್ಪರೆ ಟೈಮ್ ತಿಕ್ಕಿಜ್ಜಿ ಅಂಚೆ ಇತ್ತ ಒಂದು ಎಡಿಟ್ ಮಲ್ತು ಪಾಡ್ಗ ಪಂದು ಎಡಿಟ್ ಆತುಂಡು ನಾನು ಈ ವಿಡಿಯೋ ನಂಚೆ ಆ್ಯಡ್ ಮಂತದ್ದು ಅಪ್ಲೋಡ್ ಮನ್ಪೆ ಸಪೋರ್ಟ್ ಮನ್ಪ್ಲೆ ಆ್ಯಂಡ್ ಐಟ್ ಮಸ್ತ್ ಜಾಲಿ ಉಂಡು ಯಾನ್ ಬುಗದಾಯ ಗೊತ್ತು ಯಾನ್ ಕಾಡೆ ಹಾಕಳ ಯಾನ್ ನಾವು ಪಂಡಿತೆ ಮಸ್ತ್ ವೀಡಿಯೋಸ್ ಇತ್ತು ಸೊ ಯಾನ್ ಐನ್ ಮತ್ತೆ ಸಣ್ಣ ಮಂತಂದು ಇತ್ತೆ ಎಂಕಲ್ ಒಂಚು 3 ಜನತೆ ಗ್ರೂಪ್ಗೆ ಸಣ್ಣ ಮಂತಾನಾಗ ಇಂಕಾಂಡು ಇಂದೇನು ಮತ್ತೆ ಇಂಚನೆ ತೀಂಡ ಡಿಲೀಟ್ ಆದ ಬೋಪುಂಡು ದಾದನಲ್ಲ ಅದು ಬೋವು ಐನ್ ಯಾನ್ ಸೇವ್ ಮಂತುಂಡ ಪಂಡ ನೆಟ್ ಯೂಟ್ಯೂಬ್ ಬಿನೆ ಪಾಡ್ನ ಲೈಫ್ ಲಾಂಗ್ ಉಪ್ಪುಂಡು ನಮಗೆ ಏ ಪಂಡ ಮನಸ್ಸು ಬಂದಾಗ ಇಂಕಲ್ ಅಜ್ಜಾನಾಗ ಬೊಡ ನೈನು ತೂವಲಿ ನಮಗೆ ಅಂತೆ ಅಯ್ಯೋ ದೇವರಿ ಈ ಒಂಜಿ ಲೈಟ್ದೊಂಜಿ ಪ್ರಾಬ್ಲಮ್ ಇಜ್ಜಿ ಬಂಗ ಅಪ್ಪು ಮಾರೆ ಸಾಕು ಅಂಚ ಆ ವ್ಲಾಗ್ ಪಾಡ್ಗಪ್ಪನೆ ಎನ್ನ ಫ್ರೆಂಡ್ ನಕ್ಕಲು ಓಕೆ ಪಂಡಿ ಗ್ರೂಪ್ಡು ಡೀಲ್ ಬತ್ತುಂಡು ಪಾಡು ಬಂದು ಪಂಡ ಮೆಮೊರೀಸ್ಲ ಹಾಕೊಂಡು ಏ ಪಂಡಲ ಮನಸ್ಸನ್ನ ತೂವೋಲಿ ಇಂಕಲ ಅಜ್ಜಾನಾಗ ಎಂಗನ ಜೋಕ್ಲೆ ಮತ್ತೆ ತೋಜೋಲ್ತು ಇಂಕಲ ಸ್ಪೋರ್ಟ್ಸ್ ಡೇ ಪಂಡ ಇನ್ನು ಸ್ಕೂಲ್ ಕಾಲೇಜ್ ಮೆಮೊರೀಸ್ ಮತ್ತೆ ಪಾಡ್ದೆ ಇಟ್ಟು ಮತ್ತೆ ಇಟ್ಟುಂಡು ಅಂಚನೊಂಜಿ ಸ್ಪೋರ್ಟ್ಸ್ ಡೇದೆಲ್ಲ ಪಾಡ್ಗಪ್ಪ ಅಂತ ಅಪ್ಪಂಡ ಸ್ಪೋರ್ಟ್ಸ್ ಡೇದ ವ್ಲಾಗ್ ನಾನ ಶುರು ಹಾಕೊಂಡು ಐಟ್ ಡ್ಯಾನ್ಸ್ ಸ್ಪೋರ್ಟ್ಸ್ ಡೇ ಪಂಪುನಿ ಮಾತ್ರ ಸ್ಪೋರ್ಟ್ಸ್ ಡೇ ನಮ್ಮ ತಿಂಡ್ರೆ ಮಾತ್ರ ಪೋತೀನಿ ಬೊಕ್ಕ ಸ್ಪೋರ್ಟ್ಸ್ ಡೇಗೆ ತಿಂಡ್ರೆ ಬರ್ದು ನಮ್ಮ ಬೇತ ಇಕ್ಕಲ ಪೋತೀಜ ಅಂಚೆ ಅದು ಸ್ಪೋರ್ಟ್ಸ್ ಡೇಗೆ ನಮ್ಮ ಪೋತೀನಿ ತಿಂಡ್ರೆ ಪೋಯ ರೀಲ್ಸ್ ಮಲ್ತ ಚೂರಾಕಲು ಗೊಬ್ಬನಾಗ ಬೊಬ್ಬೆ ಪಾಡಿಯ ಲಾಸ್ಟ್ ಇಡು ಒಂಚು ಪೆಟ್ಟಾಂಡು ಐನು ತೂತು ರಿಟರ್ನ್ ಬತ್ತ ಆತೆ ವಿಷಯ ಒಣಸ್ ಮಲ್ತೊಂಚು ಗಟ್ಟಿಡು ಅಂಚ
ಆಯ್ತು ಸ್ಪೋರ್ಟ್ಸ್ ಲಾಸ್ಟ್ ಆತೆ ಬಂದು ಎಂಜಾಯ್ ಮಲ್ಪಾರೆ ಪೋಯ್ನಿ ಎನ್ನ ಫ್ರೆಂಡ್ ಶಿವಣ್ಣ ಬರ್ಪುಜಲ್ ಪಂಡು ಅಲ್ಲೇ ನಿನ್ನ ಚಾನಲ್ ಹೋಯ್ತದ್ದು ಕಾಣತ್ತದು ಸ್ಪೋರ್ಟ್ಸ್ ಡೇಗೆ ಪೋಯ್ ಅಂಕಲ್ ಮಸ್ತ್ ಲೇಟ್ ಆಯ್ತು ನಾನು ಬಣ್ಣಗಲ್ಲ ಅಂಚ ಅಪ್ಪನ ನಿಕ್ಕಳು ರೆಡಿ ಅದೇ ನಾ ಸ್ಪೋರ್ಟ್ಸ್ ಡೇದ ವ್ಲಾಗ್ ತೂಯಾರೆ ಅಪ್ಪಂಡ ಇತ್ತಿನ ಪೊತ್ತೂಲೆ ಏನು ಪಾಡೊಂದುಲ್ಲೆ ಓಹ್ ನೆರೋಡ್ಚಿ ನನ್ನ ಗಾಯ್ಸ್ ಸೊ ಇಂಕಲ್ ನಾ ಮುಲ್ಪಡ್ದು ವ್ಲಾಗ್ ಸ್ಟಾರ್ಟ್ ಆಗುಂಡು ಅಪ್ಪಂಡ నేను ಫುಲ್ ಆತೂಲೆ ಒಟ್ರಾಸಿಂಡು ವ್ಲಾಗ್ ಮಾತ ಇಂಕಲ್ ಪೋತಿನ್ನೇಕಿ ತಿನ್ರೇನು ಗೊತ್ತೀನಿ ನಾನು ಕ್ರಿಕೆಟ್ ತೀರ ಬೈತೀನಿ ಕ್ರಿಕೆಟ್ ಪಾಡ ವ್ಲಾಗ್ ಆಂಡ್ಯ ಲಾಸ್ಟ್ ಟೈಮ್ ನಮ್ಮ ಸಪೋರ್ಟ್ ಅನ್ಸುದ ಯೆಸ್ 2 And the first place goes to third BSc. And yes, sir. Hi. Hi. Hello. Hi. Up. Yes, hi. Balipale. And 2, 3, 1. So we have the final round of 800 meters for boys. Up. Balipale. Oh. Vlog gaduva. song ittunadaya Vachchu sakka. So enkel itte Mangala stadium undulla anchadu enkel bale yessa ಅಂಚೊಂಬಳು ಶಿವಾನಿ ಬಂದು ಬಳಿತ ಡ್ಯಾನ್ಸ್ ಮಲ್ಪಾರ ಒಂಜಿ ಈರೆ ತೆಪ್ಪರೆ ಪೋಂದುಲ್ಲಾಲು ಅಂಚಿತ ಸ್ಪೋರ್ಟ್ಸ್ ಮಾತ ಆವೊಂದುಂಡು ಎಂಕಲು ಮೂಲು ಬೊಬ್ಬೆ ಪಾಡ್ರೆ ಬೈದಿನಿ ಬೊಕ ದಾಲ ಉಯ್ಕಲ ಸೇರುಜ್ಜ ತಾಪಂಡ ನಮ್ಮ ಸೇರು ನಮ್ಮನೆ ಫಸ್ಟ್ ಅಪ್ಪ ಅಂಚದು ನಮ್ಮ ಸೇರುಜ್ಜ ಏನನ್ ಪಂದಿತ್ತೇರು ಮಾತೆಗೆ ಸೇರ್ರೆ ಬಟ್ ಎಂಕ್ ಇಂಟ್ರೆಸ್ಟ್ ಇಚ್ಚಿ ಆಜ್ ಬೋಡವ ಆಜ್ ಕಿರ್ಮು ಜತಾವು ಸಾವು ನಮಗ್ ಮುಲ್ಪಿದ್ದೆ ನಳ್ಳಿ ಪೇರುಂಡು ಸಾವು And the first place in 800 and the first place English class ichadaya goes to Varshini PJ. Vachchu sakka adi 1 2 3 start Vachchu sakka ಲೋಕಿಕರಣ ಕೊನೆಯ ಅಂತ್ಯದ ಅದ್ಭುತವಾಗಿ ಕೇರಳವನ್ನು ಓಡ್ತಾ ಇದ್ದಾರೆ ಬಲಿಪಿಳೆ ಅಣ್ಣ ನಕಲೆ ಬಲಿಪಿಳೆ ಪಿಜಿ Let's find the fastest boy in here in PG section. ಓ ರಾಮ ವೀಕನ್ ಶೇ ഞാൻ പോണ്ട ಶಿಟ್ ಮೂಲು ಜೋರು ಬರ್ಸ ಬರೊಂದುಂಡು ಅಂಚಾದು ನಮ್ಮ ಮುಲ್ಬಾರ್ದು ಸ್ಪೋರ್ಟ್ಸ್ ಡೇ ಮಾತ ಬಲ್ತೊಂದುಲ್ಲೆ ಅಂಚಿಂಚಿ ಸೊ ನಮ್ಮ ಇತ್ತೆ ಅಂಚಿಗೋಪುನ ವನಸ್ಸಿಗೆ ರೆಡಿ ಅಂಡಿಗೆ ಅಂಚ ವನಸ್ ಮಲ್ಪುಗ ಸುರುಕು ರಡ್ ಉಂಡ್ಕ ರಡ್ ವನಸ್ ಮಲ್ತು ಮುಲ್ಬಾರ್ದು ಪಿದಾಡುನಿ ನಮ್ಮ ಬೈದಿನ ಐಕ್ ಅಂಚಾದು ನಮ್ಮ ನೊಮ್ಮಲ್ ಬನ್ನಿ ವನಸ್ ಮಲ್ತದು ಪಿದಾಡ್ಗ ಬಂದು ಸೊ ಒಂಬಲಿತ್ತೆ ಪುಂಡಿಡ್ ಬಿಜಿ ಉಲ್ಲಾಲು ಅರ್ಧ ಕುಂಬಾಲುಂದ ಮಳೆಂತ ಒಂಜಲ್ ಕೊಡೆ ಎತ್ತೊಂದು ಒಂದಿಲ್ಲ ಎಂಕೊಂಜೆ ಒಂದು ಜನ ಕೊಡೆ ಬತ್ತು ಜರ್ ದಾಪಣಿ ಅಂಕಾನ ಇಷ್ಟ ಎಂಕೇರ್ಲ ಕೊಡೆ ಸುರು ಇತ್ತ ಪಂಡಿ ಬಕ್ಕ ಎಂಕೊಂಜಿ ಕೊಡೆ ಬತ್ತೊಂದಿಲ್ಲ
ಹೆಂಗೆ ಸ್ಪೋರ್ಟ್ಸ್ ಡೇಗೆ ಬೈದೇನ ಹತ್ತು ಪಾರ್ಲರ್ ಆರ್ಟಿಸ್ಟ್ ದೈಕ ಬೈದೇನ ಗೊತ್ತಿತ್ತು ಹೆಂಗೆ ಏನಾನ ಒಂಜಿಗೆ ಮಗಳು ಗೊಬ್ಬರ ಬಿಡೋದು ಮೇಕಪ್ ಮಾಡಿ ಸ್ವಲ್ಪ ಇತ್ತು ಟೀಚರ್ಸ್ ನಗಲ್ನ ಸ್ಪೋರ್ಟ್ಸ್ ಒಂದು ಅಪ್ಪನ ಇನ್ನು ಫುಲ್ ಆಗ್ತಿಲ್ಲ ಒಂದು ಕಂಡೀಷನ್ ಯಾರು ಬೀಳ್ಬೇಡಿ ನಾಳೆ ಕ್ಲಾಸ್ ಪೋರ್ಷನ್ ಕಂಪ್ಲೀಟ್ ಮಾಡಬೇಕಾಗಿದೆ ಅಕ್ಲಿದಾ ಎಂಬಿರ್ಪಿಯಾ ತೊಂಡೆಕಾಯಿ ಅದು ಲಾಸ್ಟ್ ಒಂಜಿ ವೀಡಿಯೋ ಶೂಟ್ ಮಾಡ್ಬೇಕು ನಿನ್ನೆ ಎನ್ನ ಅಂಚೆ ನಾನು ಜೇತಿನ 2 ತಿಂತೆ ತುಳಿಲಿಕ್ಕೆ ಶಿವನ್ ಫಸ್ಟಿಗೆ ಬರಂದಿಲ್ಲ ಚಪ್ಪಲ್ಲು ಪಾಡುವೇನಲ್ಲಿ ಒಂದು ಇಂಚ ಉಪ್ಪ ಇಂಚ ತೆಲಿಪುನ ಇಂಚ ಇಟೆ ಕಾದಿಲ್ಲ ಇಂಚ ಅಂದಕ್ಕೆ ಕೊರೋನ ಮಾಡಿತ್ತು ಈ ಕಾದ ಒಂದು ಸಾವಧಾನ ಅಂಚ ಎಂತೆ ಬಸ್ ಸರಿಕೊಳ್ಳು ಬೊಕ್ಕ ತೆಲಿಪುನ So if you look at the far end of this ground, ಅಲ್ಲಿ ಒಂದು ಗ್ರೀನ್ ಕಲರ್ ನೆಟ್ ಇದೆ ಅಲ್ಲಿ ಡಿಸ್ಕಷನ್ ಆಗ್ತಾ ಇದೆ ಐ ಮೀನ್ ಟು ಸೇ ಡಿಸ್ಕಸ್ ಥ್ರೋ ಆಗ್ತಾ ಇದೆ So first call for finals of long jump of UG section boys UG and PG it is going on here only UG section long jump final boys UG section on the left side of the pavilion. ಇಲ್ಲಿ ಯಾರು ನಿಮ್ಮ ಫೋನ್ ತಗೊಳ್ಳೋದಿಲ್ಲ ಬನ್ನಿ 10 ಪಾರ್ಟಿಸಿಪೆಂಟ್ಸ್ ಬೇಕು എന്താ ചാ ಯಾವುದೇ ಕಾರಣಕ್ಕೂ ಇವೆಂಟ್ ಮುಗಿದ ತಕ್ಷಣ ಹೋಗಬಾರದು ಯಾಕಂದ್ರೆ ಇಲ್ಲಿ ಊಟದ ವ್ಯವಸ್ಥೆಯನ್ನು ಮಾಡಲಾಗಿದೆ ಬಂದಿರುವಂತ ಎಲ್ಲಾ ವಿದ್ಯಾರ್ಥಿಗಳು ಮಾಡಬೇಕು ವಿಡಿಯೋ ಶೂಟ್ ಮಾತಾದ್ ಐದು ಕೊಂಚ ನಮ್ಮ 3 ಜನ ಒಂಜಿ ರೀಲ್ಸ್ ಮಂತ ರೀಲ್ಸ್ ಮಂತದ ಆಯ್ಬೇಕು ವನಸ್ ಮಾತಾದ್ ಬೊಕ್ಕ ಡ್ಯಾನ್ಸ್ ಮನ್ಪರೆ ಬೋಯ
Finally, Tinitigin ko, last nilapitan ko sports hanggang sa may diwata na pagdinig ko upload nalasing.